ಬೆಲೆ ಗಾಯ್ಸ್ ಒಂದು ಪಿರಬರು ತಪ್ಪ ನಮ್ಮ ಜಂಗಲ್ ಇಲ್ಲ ಜಂಗಲ್ನ ಮಿಡಲ್ 20 ಒಂದು ಗೂಡಂಗಡಿ ಪಂಪಿನ ಒಂದು ಉಂಡು ಜೋರ್ ಬಡ ಒಂದುಂಡು ಗಾಯ್ಸ್ ಏನಾಡ ತಿನ್ನೋಡಿ ಸರ್ ನಮ್ಮ ಮಲೆ ಒಂದು ಗೂಡಂಗಡಿ ಎಂಕಲ್ ಯಾಪಲ ಉಂಡತ್ತ ತಿಂಡಿಗೆ ಬರ್ಪಿನ ಇಡೆಗೆ ತೋಪಲೆ ದಾದಿ ಸ್ಪೆಷಲ್ ಮುಲ್ಪ ಪನ್ಲೆಗೆ ಅಣ್ಣ ಮೂಲು ವಡಪಾವ್ ಮಲ್ಪೇರು ಚಟ್ಟಂಬಡೆ ಮಲ್ಪೇರು ಚಾ ಉಂಡತೆ ಬಾರಿ ಲಾಯ್ಕ್ ಇಪ್ಪುಂಡು ಆಗಲ್ಲ ಎಂಕಲ ಎಂಪ್ಲಾಯೀಸ್ ಹಾಯ್ ಹಾಯ್ ಇಂಚುಂಡು ಮೇರೆ ಹಿರೇಗ